ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 3/12/22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಇತ್ತೆ ಕಲಿಯುಗ ರಾತ್ರಿ ಪೂರ್ಣಾದ ಹೊಸ ಯುಗನು ರಚನೆ ಮಲ್ಪರೆ ಬಾಬಾ ಬೈದೇರು ಆಯ್ನಿಡ್ದವರ ನಿಖುಲು ಜಾಗ್ರತಲಾರ್ಲೆ ಬಾಬನ ನೆನೆಪೊಡ್ದು ನಿಖಲ್ನ ವಿಕರ್ಮನು ವಿನಾಶ ಮಲ್ತೊಂಡ್ಲೆ. ಪ್ರಶ್ನೆ: ವಾ ಜೋಕುಲ್ನ ಬುದ್ಧಿ ಸತೋ ಪ್ರಧಾನ ಒಂದುಪ್ಪುಂಡೋ ಅಂಚಿನಕಲ್ನ ಚಿಣ್ಣೆದಾದುಂಡು? ಉತ್ತರ: ಅಕ್ಲೆಗ್ ಬೇತೆ ಅಕ್ಲೇನು ತಮ್ಮ ಸಮಾನ ಮಲ್ಪುನಂಚಿನ ಚಿಂತೆ ಇಪ್ಪುಂಡು. ಅಕುಲು ತಮ್ಮ ಬೊಕ್ಕ ಬೇತೆ ಅಕ್ಲನ ಕಲ್ಯಾಣ ಮಲ್ಪರೆ ಯುಕ್ತಿಲೇನು ರಚನೆ ಮಲ್ಪೇರು. ಪಗೇಲು ರಾತ್ರಿ ಸರ್ವೇಶಡು ಉಪ್ಪೇರು. ಪ್ರಶ್ನೆ: ನಿಖುಲು ಜೋಕುಲೆಗ್ ಅತಿ ಮಲ್ಲಾಯ್ನ ವಾ ಒಂಜಿ ಕಾರ್ಯ ವ್ಯವಹಾರ ತಿಕ್ಕದುಂಡು? ಉತ್ತರ: ಇಡೀ ಪ್ರಪಂಚಗೂ ಬಾಬನ ಪರಿಚಯನ ಕೊರ್ಪುನ ಕಾರ್ಯ ವ್ಯವಹಾರದ ಮಸ್ತ್ ಮಲ್ಲಾದುಂಡು. ಒವ್ವೇ ಆತ್ಮ ಬಾಬನ ಪರಿಚಯ ಇಜ್ಜಂದೆ ಕುಲ್ಯರೆ ಬಲ್ಲಿ ಪನ್ಪೇರು ಬಾಬಾ. ಪಗೇಲು ರಾತ್ರಿ ಎಂಚ ಬೇತಕ್ಲಿಗೆ ತೆರಿಪವನಿ ಶಂಖ ಧ್ವನಿ ಮಲ್ಪುನಿ ಪಂಡು ಚಿಂತೆಲ ನಡತೊಂದು ಪೋಡು. ಗೀತೆ: ಲಕ್ಕಳೆ ಪ್ರಿಯತಮೇರೆ ಲಕ್ಕಳೆ. ಓಂ ಶಾಂತಿ. ಏರು ಲಕ್ಕೈರು ಪ್ರಿಯತಮೇರೆ ಪಂದು ಪನ್ಪುನಕುಲು ಏರು ಬೇಹದ್ದುದ ಬಾಬಾ ಉರಿಯೇ ಜೋಕುಲೆ ಪಂದು ತೆರಿಪವನಾರಾದುಲ್ಲೇರು. ಆನ ನಿಜವಾಯಿನ ಪುದರು ಶಿವಾದುಂಡು. ಬಾಕಿ ಓ ಮಾತಾ ಮಸ್ತ್ ಪುದರ್ನ ದೀತೆರು ಅವು ಮಾತಾ ಭಕ್ತಿ ಮಾರ್ಗದ ಅದುಂಡು. ಶಿವ ಪನ್ಪುನ ಸರಿಯಾಯಿನ ಪುದರಾದುಂಡು. ಜಯಂತಿನ ಸಹ ಆಚರಣೆ ಮಲ್ಪೇರು. ಅವು ಪರಮಾತ್ಮನ ಜಯಂತಿ ಆದುಂಡು. ನಿರಾಕಾರ ಶಿವ ಜಯಂತಿ ಪಂದು ಸಹ ಗಾಯನ ಮಲ್ಪೇರು. ಆತ್ಮಗೂ ಏಪ ಶರೀರ ತಿಕ್ಕುಂಡೋ ಅಪಗ ಆ ಶರೀರಗೂ ಪುದರ್ ದೀಪೇರು. ಬೊಕ್ಕ ಶಿವ ಪನ್ಪುನ ಆತ್ಮದ ಪುದರಾದುಂಡು. ಅಂಡ ಪರಮಾತ್ಮ ಪಂದು ಅರೆಗ್ ಪನ್ಪೇರು. ಆಯ್ನಿಡ್ದವರ ಆತ್ಮದ ಪುದರ್ದಾದುಂಡು. ಶಿವ ಪಂದು ಗಾಯನ ಮಲ್ಪೇರು. ಶಿವ ಜಯಂತಿ ಪಂದುಲ ಸಹ ಗಾಯನ ಮಲ್ಪೇರು. ಅಂಡ ಆತ್ಮದ ಜಯಂತಿ ಪಂದು ಪನ್ಪುಜೇರು. ಗೀತೆದ ಭಗವಂತೆ ನಿರಾಕಾರ ಶಿವ ಆದುಲ್ಲೇರು. ಶ್ರೀಕೃಷ್ಣ ಪನ್ಪುನ ಶರೀರದ ಪುದರಾದುಂಡು. ದಯಪಂಡ ದೇಹದಾರಿ ಆದುಲ್ಲೇರತ್ತೆ. ಆಂಡ ಮೂಲು ನಿರಾಕಾರ ಶಿವಬಾಬಾ ತನ್ನ ಪರಿಚಯನು ಕೊರ್ದು ಯಾನು ಬೈದೆ ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪೆರೆ ಬಂದು ಮಾತಾ ಪ್ರಿಯತಮೇರೆನ್ಲ ಲಕ್ಕ ಒಂದುರ್ಲೇರು. ಇತ್ತೆ ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ. ದಯಪಂಡ ಮಾಯದ ಮಿತ್ತು ವಿಜಯ ಪಡೆಯೋಡಾಪುಂಡು. ಬಾಬಾಗ ಪತಿತ ಪಾವನ ಪಂದು ಸಹ ಪನ್ಪೇರು. ದೇವತೆಲು ಪಾವನಾದಿತ್ಯನಕುಲು ಇತ್ತೆ ಪತಿತಾದುಲ್ಲೇರು. ಆಯ್ನಿಡ್ದವರ ಮಾತೆರ್ಲ ಸಹ ಹೇ ಪತಿತ ಪಾವನ ಬಲೆ ಬತುದು ಎಂಕ್ಲೇನು ಬಿಡುಗಡೆ ಮಲ್ಪುಲೆ ಬಂದು ಪನ್ಪೇರು. ಒಯ್ರ್ದು ಮಾಯಾರಾವಣರ್ದು ಅತುಂಡ ಭೂತೊಲೆರ್ದು ಪಂಡ ವಿಕಾರೊಡ್ದು ಇತ್ತೆ ಇಂದು ನಡಪೊಡೆ ಆಪುಂಡು ಪಂಡು ಮನುಷ್ಯರಿಗೆ ತಿಳಿದಿಜಿ. ಹೊಸ ಯುಗ ಸತ್ಯಯುಗ ಇತ್ತೆ ಬರೊಡೆ ಆಪುಂಡು. ಹೊಸ ಯುಗ ಪಂದು ಗೀತೆಡ್ಲು ಸಹ ಪನ್ಪೇರು. ಅವು ಪವಿತ್ರವಾಯಿನ ಪ್ರಪಂಚವಾದುಂಡು. ಇತ್ತೆ ಪತಿತೆರದು ಪಾವನ ಮಲ್ಪೆರೆಗೋಸ್ಕರ ಬಾಬನೇ ಬರೋಡಾಪುಂಡು. ಹೊಸ ಪ್ರಪಂಚಗೂ ಹೊಸ ಯುಗ ಅತ್ತುಂಡ ಸತ್ಯಯುಗ ಪಂದು ಲೆಪ್ಪೇರು. ಇಂದು ಆದುಂಡು ಕಲಿಯುಗ ಪರತ್ತು ಪ್ರಪಂಚ. ಕುಂಭಕರ್ಣರ್ನ ನಿದ್ರೆಡ್ದು ಜಿತ್ತಿನಂಚಿನಕ್ಲೇನಿತ್ತೆ ಲಕ್ಕ ಓಡಾಪುಂಡು. ಮಾಯೆ ಮಾತೆಲ್ಲ ಅಜ್ಞಾನ ಅಂಧಕಾರ ರಾತ್ರಿಡು ಜೆಪ್ಪುಡದನ್ನು. ಇತ್ತೆ ಕುಂಭಕರ್ಣರ ನಿದ್ರೆಡ್ದು ಲಕ್ಕಳೆ ಜೋಕುಲೆ ಪಂದು ಬಾಬಾ ತೆರಿಪವನುಲ್ಲೇರು. ಇತ್ತೆ ಈ ಪರತು ಪ್ರಪಂಚದ ಅಂತ್ಯ ಒಂದುಂಡು. ಸಾವು ನಿಖಲ್ನ ಎದುರುಡು ಉಂತುದುಂಡು. ಇತ್ತೆ ರಾತ್ರಿ ಪೂರ್ಣಾದ ಪಗೆಲು ಬರೋಡಾಪುಂಡು. ಆಯ್ನಿಡ್ದವರ ನಿಖಲು ಮಾತೆರ್ಲ ಸಹ ಜಾಗ್ರತ ಆಲೆ. ಬಾಬಾ ಬೈದೇರಿಂದ ನಿಖಲು ಜೋಕುಲೆಗೆ ತೆರಿದನು. ಇತ್ತೆ ಬಾಬಾ ರಾತ್ರಿನು ಪಗಲಾದ ಮಲ್ಪೆರೆಗೋಸ್ಕರ ಬೈದೇರು. ಸುರುಕು ಎಂಕುಲು ಘೋರ ಅಂಧಕಾರಡು ಜೆತ್ತಿತ್ತ. ಆಂಡ ಇತ್ತೆ ಪಗೆಲಾದು ಪಂಡ ಹೊಸ ಯುಗನು ಮಲ್ಪೆರೆಗೋಸ್ಕರ ಏನು ಬೈದೆ ಪಂದು ಬಾಬಾ ಪನ್ಪೇರು. ಇತ್ತೆ ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ. ನಿಖಲ್ನ ವಿಕರ್ಮನು ವಿನಾಶ ಮಲ್ತೊನ್ಲೆ. ದಯಪಂಡ ಈ ಸಮಯಡು ಮಾತೆಲ್ಲ ಪತಿತಾದುಲ್ಲೇರು. ಮಾತೆಲ್ಲ ಸಹ ನಮನು ಈ ರಾವಣರ್ದು ಮುಕ್ತ ಮಲ್ಪುಲೆ ಪಂದು ಪನ್ಪೇರು. ಆಂಡ ಈ ರಾವಣ ರಾಜ್ಯ ಏಪ ಶುರುವಾತುಂಡು ಪಂದು ತೆರಿಯೊಂದಿಜೇರು. ಇತ್ತೆ ಬಾಬಾ ರಾವಣನ ಬಂಧನೊಡ್ದು ಮಾತೆನಲ್ಲ ಬುಡ್ಪಾಂದುಲ್ಲೇರು. ಎಂಚ
ಇಂದು ಮಾತೆಲ್ಲ ಬಾಬಾ ಬತ್ತದು ನಂಗೆ ತೆರಿಪಾದು ಕೊರ್ಪೇರು. ಅಪಗ ಅನುಭವಡ್ದು ನಮ್ಮ ಬೇತಕಳಿಗೆಲ್ಲ ತೆರಿಪವಲಿ ಮಾತೆರ್ಲ ತಿರ್ತು ಜತ್ತೊಂದು ಪತಿತಾರ ಒಂದು ಬೈದೇರು. ಅಪಗ ಯಾನು ಪತಿತ ಪಾವನ ಬಾಬಾ ಈ ಸಂಗಮೆ ಕೊಟ್ಟು ಬರ್ಪೆ. ಅಂಡ ಪ್ರಪಂಚದ ಮನುಷ್ಯರು ಘೋರ ಅಂಧಕಾರೋಡು ಉಳ್ಳೇರು. ಆಯ್ನಿಡ್ದವರ ತೆರಿಯೋನೇರು ಕಳಿಯುಗದ ಆಯಸ್ಸು ಲಕ್ಷಾಂತರ ವರ್ಷ ಒಂದು ಪಂಡು ದಯಪಂಡ ಶಾಸ್ತ್ರೋಡು ಉಲ್ಟಾ ಬರೆದು ಬಿಡ್ತೇರು. ಇತ್ತೆ ದೈವಿ ಯುಗದ ಸ್ಥಾಪನೆ ಆ ಒಂದುಂಡು. ಅಂಡ ಇತ್ತೆ ನರಕೊನು ಸ್ವರ್ಗ ಮಲ್ಪುನಂಚಿನ ಬಾಬಾ ಬೈದೇರು. ಬಾಬಾ ನರಕೊನು ರಚನೆ ಮಲ್ಪಿರದಾನೆ ನಿಕುಲು ಜೋಕುಲಿಗೆ ಇತ್ತೆ ಬಾಬನೇ ಬತ್ತದು ವಿದ್ಯೆ ಓದ ಒಂದುಲ್ಲೇರು ಪನ್ಪುನ ಪಕ್ಕಾ ನಿಶ್ಚಯ ಉಪ್ಪೊಡಪು ಮಸ್ತ್ ಸಮಯದ್ದು ವಿದ್ಯೆನು ಓದೊಂದಿತ್ತಾರೆ. ಇತ್ತೆ ತ್ರಿಮೂರ್ತಿ ಶಿವಜಯಂತಿಲ ಬರ್ಪುಂಡು. ಶಿವಜಯಂತಿಯೇ ಗೀತಾ ಜಯಂತಿ ಪಂದು ಬರೆತೇರು. ಶಿವಜಯಂತಿನ ಆಚರಣೆ ಮಲ್ಪನಾಗ ಗೀತಾ ಜಯಂತಿನ ಆಚರಣೆ ಮಲ್ಪುಜೇರು. ಶ್ರೀಕೃಷ್ಣ ಎಲ್ಲಿಯ ಬಾಲೆ ಆದಿತ್ತೆ ಆಯೆ ಗೀತೆ ಅಂತೇರಿಪೇರೆ ಸಾಧ್ಯ ಇಜ್ಜಿ. ತ್ರಿಮೂರ್ತಿ ಶಿವಜಯಂತಿಯೇ ಗೀತಾ ಜಯಂತಿ ಆದುಂಡು. ಆಯ್ನಿರ್ದವರ ಇನ್ನು ಮಸ್ತು ತೆರಿವು ನಂಚಿನ ಪಾತೆರ ಆದುಂಡು. ಅಕಲು ಗೀತಾ ಜಯಂತಿನ ಬೇತೆಯದು ಆಚರಣೆ ಮಲ್ಪೇರು. ದಯಪಂಡ ಕೃಷ್ಣೆ ಎಲ್ಲಿಯ ಬಾಲೆ ಆಪುನ ಕಾರಣ ಗೀತೆ ಅಂತೇರಿಪೇರೆ ಸಾಧ್ಯ ಇಜ್ಜಿ ಪಂದು ತೆರಿಯೊಂದೇರು. ಅಂಡ ಮೂಲು ನಿಕುಲು ಜೋಕುಲೆಗ್ ಬಾಬನಿಕುಲದ್ದು ರಾಜಯೋಗನು ಕಲ್ಪ ಹೊಂದುಲ್ಲೇರು. ಸೆಕೆಂಡರಿ ಜೀವನ್ ಮುಕ್ತಿ ಪಂದು ಗಾಯನ ಉಂಡು. ವಕೀಲರ್ನ ಶಾಲೆಡು ಕುಲ್ನಾಗ ವಕೀಲರ್ನ ವಿದ್ಯೆನು ಓದುವೆರು. ಐಟು ಯಾನು ವಕೀಲ ಆವಡು ಪಂದು ಗುರಿ ಉದ್ದೇಶಪ್ಪುನು ಬಾಕಿ ಇಂದೆಟ್ಟು ಶ್ರೇಷ್ಠ ಪದವಿ ಪಡೆಪುನ ಇಂದು ವಿದ್ಯೆದ ಮಿತ್ತು ಆಧಾರವಾದುಂಡು. ಕೆಲವರು ಎಡ್ಡೆ ವಿದ್ಯೆನು ಓದುನಾಗ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಇಜ್ಜಿಂದಿತ್ತಂಡ ಕಡಿಮೆ ಪದವಿಯನ್ನು ಪಡೆಪೇರು. ವಿದ್ಯೆದ ಮಿತ್ತೆ ಇಡೀ ಆಧಾರ ಉಂಡು. ಆಂಡ ನಿಕ್ಕುಲು ಜೋಕುಲು ಮನುಷ್ಯರೆಡ್ದು ದೇವತೆಲು ಆಯರೆ ಬೈದರು. ಆಂಡ ದೇವತೆಲೆಡ್ಲ ಸಹ ನಂಬರ್ ವಾರ ಪದವಿ ಉಂಡು. ಕೆಲವರು ಫಸ್ಟ್ ಕ್ಲಾಸ್, ಕೆಲವರು ಸೆಕೆಂಡ್ ಕ್ಲಾಸ್, ಕೆಲವರು ಥರ್ಡ್ ಕ್ಲಾಸನ್ನು ಪಡೆಪೇರು. ಐನಿಡದವರ ಇಂದು ಪೂರ ಗುಪ್ತವಾಯಿನ ಪಾತೆರಾದುಂಡು. ಎಂಚ ನಮ್ಮ ರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದು ಏರ್ನ ಬುದ್ಧಿಡ್ಲ ಸಹ ಬರ್ಪುಜಿ. ಮಹಾಭಾರತದ ಯುದ್ಧಲಾಪುಂಡು. ಆಂಡ ಪಾಂಡವ ಸಂಪ್ರದಾಯದಕಲು ಯುದ್ಧ ಮಲ್ಪುಜೇರು. ಅಸುರರು ಬಕ್ಕ ಕೌರವರ್ನ ಸಂಪ್ರದಾಯದಕಲು ಪರಸ್ಪರ ಲಡಾಯ ಮಲ್ತೊಂದು ವಿನಾಶ ಪೇರು. ಐನಿಡ್ದವರ ನಿಕುಲು ಜೋಕುಲು ಪುರುಷಾರ್ಥನು ಮಲ್ಪೋಡು. ಬಾಬಾ ಸಮಯ ಪ್ರತಿ ಸಮಯ ಬೇತಕ್ಲೆಗ್ ತೆರಿಪದು ಕೊರ್ರೆಗೋಸ್ಕರ ಶ್ರೀಮತನು ಕೊರ್ಪೇರು. ನಿರಾಕಾರ ಪರಮಪಿತ ಪರಮಾತ್ಮ ರಾಜಯೋಗವನ್ನು ಎಂಚ ಕಲ್ಪವೇರು ಅವಶ್ಯವಾದ ಶರೀರಡು ಬರ್ಪೇರು. ಜೋಕುಲೆ ನಿಕುಲು ನೆನಪುದ ಯಾತ್ರೆಡು ಉಪ್ಪುಡು ಪಂದು ಬಾಬಾ ಶ್ರೀಮತನು ಕೊರ್ಪೇರು. ಏನನ್ನು ಒರಿಯನೇ ನೆನಪು ಮಲ್ಪಲೆ ಈ ಯೋಗದ ಅಗ್ನಿಡ್ದು ವಿಕರ್ಮ ವಿನಾಶ ಮಲ್ತೊನ್ಲೆ. ದಿನ ಪ್ರತಿದಿನ ನಿಕಲಿಗೆ ಎಡ್ಡೆಡ್ಡೆ ವಿಚಾರವನ್ನು ತೆರಿಪದು ಕೊರ್ಪೆ. ಪತಿತ ಪಾವನ ಪನ್ಪನ ವಿಷಯ ಮಸ್ತ್ ಎಡ್ಡೆ ಉಂಡು. ಪತಿತ ಪಾವನ ಬಾಬನ ಲೆಪ್ಪೇರು. ಕುಡ ಗಂಗೆಡು ಪೋದು ಸ್ನಾನನು ಸಹ ಮಲ್ಪೇರು. ಅಂಡ ಪತಿತ ಪಾವನ ಪರಮಪಿತ ಆದುಲ್ಲೇರು ಪಂದು ಮಸ್ತ್ ಮಲ್ಲ ಅಕ್ಷರಡು ಬರೆಯೋಡಪ್ಪು. ಜ್ಞಾನ ಸಾಗರಲ ಸಹ ಆರೆ ಆದುಲ್ಲೇರು. ಪೂರ್ಣ ಜಗತ್ತಿನೇ ಪಾವನ ಮಲ್ಪೇರು. ಜಗತ್ತದ ಪ್ರಶ್ನೆನೇ ಉಂಡತ್ತೆ ಜಗತ್ತು ಪಾವನ ಎಂಚಾಂಡ್. ಗಂಗಾ ಜಮುನಾ ಇತ್ಯಾದಿ ನದಿಗಳು ಪರತೊಂದು ಬರ್ಪುಂಡು. ಇತ್ತೆ ಕಳಿಯುಗದ ಸಮಯವಾದುಂಡು. ಐನಿಡ್ದವರ ಒಂತೆ ಏರುಪೇರು ಆಪುಂಡು. ಸತ್ಯಯುಗೊಟ್ಟು ಕೂಡ ಮಾತಾ ನದಿಗಳು ತಮ್ಮ ಸ್ಥಾನೋಡು ಬತ್ತು ಬಿಡ್ಪುಂಡು. ಅಂಡ ಇಂದೇಡ್ದು ಏರ್ಲ ಪಾವನ ಆಪುಜೇರು. ಮಸ್ತ್ ಸ್ಪಷ್ಟವಾದ ತೆರಿಪವಡಾಪುಂಡು. ಕರಪತ್ರೊಳೆನ ಪಟ್ಟೊಡಾಪುಂಡು. ಅವು ಸಹ ವ್ಯಕ್ತಿಲೆನ ತೂದು ಕೊಡಾಪುಂಡು. ಮುಖ್ಯವಾದ ರಡ್ಡು ಮೂಜಿ ವಿಚಾರನು ಅವಶ್ಯವಾದ ತೆರಿಪೋಡು. ವಾಸ್ತವಿಕವಾದ ಈ ಸಮಯಡು ಮಾತೆರ್ಲ ಪತಿತೆರು ವಿಕಾರಿಲು ಆದುಲ್ಲೇರು. ಮಾತೆರ್ನಲ ಜಪ್ಪುನ ಕಳೆಯದುಂಡು. ಗುರು ನಾನಕ್ ಸಹ ಪಂಟೆರು ಕೊಳಕಾಯಿನ ಬಟ್ಟೆನು ಪರಮಾತ್ಮನ ವಿನಃ ಬೇತೆ ಏರ್ಲ ಶುದ್ಧ ಮಲ್ಪೆರೆ ಸಾಧ್ಯಜ್ಜಿ ಪಂಡ ಆತ್ಮ ಅಶುದ್ಧ ಆದುಂಡು. ಬಾಬಾ ಬತ್ತದು ಅಶುದ್ಧ ಮಲ್ತೊಂದುಲ್ಲೇರು ಪಂಪನ ಅರ್ಥ. ಭಾರತ ಶ್ರೇಷ್ಠಾಚಾರಿ ಆವಡೆ ಇಂದಕ್ಕೆ ಭ್ರಷ್ಟಾಚಾರಿ ಬಂದು ಪನ್ಪೇರು. ಕೇವಲ ದೇವತೆಲು ಮಾತ್ರ ಶ್ರೇಷ್ಠಾಚಾರ್ಯಲು ಈ ಸಮಯಡು ಬೇತೆ ಏರ್ಲ ಆಯರ ಸಾಧ್ಯಜ್ಜಿ. ದಯಪಂಡ ಮಾಯದ ರಾಜ್ಯ ಅತ್ತೆ ಬಾಕಿ ಭಕ್ತಿದ ಸುಖ ತಿಕ್ಕೊಂಡು ಮುಲ್ಪ ರಚನೆಲ ಸಹ ಯೋಗ ಬಲೊಡ್ದು ಆಪುಜಿ. ವಿಕಾರೊಡ್ದು ಜನ್ಮ ಆಪುಂಡು. ಸುರುಕು ಕಡಿಮೆ ಎಪ್ಪೇರು ಐದು ಬೊಕ್ಕ ಬೃದ್ಧಿ
ಆಪುನಿರ್ದವರ ಪರಸ್ಪರಡು ಲಡೆಯಾಪುನು ಪ್ರತಿಯೊರ್ಲ ಸುರುಕು ಸುಖ ಆಯ್ದು ಬಕ್ಕ ದುಕ್ಕೊಂಡು ತೂಪೇರು. ಇನ್ನು ಮನುಷ್ಯರನ್ನ ವಿಚಾರ ಆದುಂಡು. ಸತ್ಯ ಕೊಟ್ಟು ಮನುಷ್ಯರು ಸುಖಿ ಆದಿಪ್ಪುನಗ ಪ್ರಾಣಿಲು ಸಹ ಸುಖಿಲು ಆದಿತ್ತೇರು. ಈ ರೀತಿ ಬರೀಲೇ ಪಂದು ಬಾಬಾ ತಿರುಪೇರು. ತ್ರಿಮೂರ್ತಿ ಶಿವ ಜಯಂತಿ ಶ್ರೀಮದ್ ಭಗವದ್ಗೀತಾ ಜಯಂತಿ ಆದುಂಡು ಪಂದು ತಿರುಪೋಡು. ಏರು ತೆರುವಿನರೋ ಅಕಲಿಗೆ ಬೇತೆ ಅಕಲಿಗಳ ತೆರಿಪೋಡು ಒಂದು ಇಷ್ಟ ಆಪುಂಡು. ತೆರಿಯಂದೆ ಇತ್ತುಂಡ ಬುದ್ಧಿ ಎಂಚಾಪುಂಡು. ತೆರಿಯೊಂದು ಅಂಚನೆ ತೆರಿಪೋನ್ಲ ಸಹ ಡ್ರಾಮಾನುಸಾರ ಏರ್ನ ಪಾತ್ರ ಉಂಡು ಅಕುಲೇ ತಮ್ಮ ಪಾತ್ರನ ಅಭಿನಯ ಮಲ್ಪೇರು. ಭಕ್ತಿದ ಪಾತ್ರಗಳ ಸಹ ದಿನ ಪ್ರತಿದಿನ ಜೋರ ಒಂದು ಪೋಪುಂಡು. ಗಾಯನ ಉಂಡು ಏಪ ಬಿದಿರದ ಕಾಡುಗು ಸೂ ಬುರುಂಡು ಅಪಗ ಕಣ್ಣು ಓಪನ್ ಆಪುಂಡು ಪಂದು ನಿಕುಲು ಜೋಕುಲು ಶಂಖಧ್ವನಿನು ಮಲ್ಪೋಡು. ಪಗಿಲು ರಾತ್ರಿ ಏರೆಗು ಎಂಚ ತೆರಿಪೋನಿ ಬಂದು ವಿಚಾರ ನಡತಂದು ಉಪ್ಪೋಡು. ಇಡೀ ಜಗತ್ತಿಗೆ ಬಾಬನ ಪರಿಚಯನು ಕೊರಡಾಪುಂಡು. ಇಂದು ಏತ್ತು ಮಲ್ಲ ಕಾರ್ಯವಾದುಂಡು. ಜಗತ್ತು ಸಹ ಏತು ಮಲ್ಲಾದುಂಡು. ಮಸ್ತ್ ಧರ್ಮಲು ಮಸ್ತ್ ಖಂಡಲುಂಡು. ಸತ್ಯೋಗುಟ್ಟು ಒಂಜೇ ಧರ್ಮ ಉಪ್ಪುಂಡು. ಐದು ಬಕ್ಕ ವೃದ್ಧಿ ಆಪುಂಡು. ಪರಂಪಿತ ಬ್ರಹ್ಮನ ಮೂಲಕನೇ ಬ್ರಾಹ್ಮಣರ್ನ ಜನ್ಮ ಆಪುಂಡು ಪಂದು ಸಹ ಗೊತ್ತುಂಡು. ಬ್ರಾಹ್ಮಣ ವರ್ಣುಲ್ಲ ತೊಜ್ಪದಿಜೇರು ಜನ್ಮ ಕೊರ್ನರೇನು ತೊಜ್ಪಜೇರು. ಕೌರವರು ಅಂಚೆನೆ ಪಾಂಡವರನ್ನು ತೊಜ್ಪದಿರು ಪನ್ಪುನೇನು ತೆರಿಪದು ಕೊರಡು. ನಿಕ್ಲು ಬ್ರಾಹ್ಮಣರಾದುಲ್ಲರು. ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಐನಿರ್ದವರ ಪ್ರಜಾಪಿತ ಅವಶ್ಯವಾದ ಬೋಡಾಪುಂಡು. ಅರಿರ್ದು ಬೇತೆ ಬೇತೆ ಐನಂಚಿನ ವಂಶಾವಳಿಲು ಜನ್ಮನು ಪಡೆಯೊಂದುಲ್ಲರು. ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರ ಬಂದು ತೊಜ್ಪದೇರು. ಬಾಕಿ ನಿಕಲು ಸಂಗಮಿಗಿ ಬ್ರಾಹ್ಮಣರನ್ನು ಮರೆತು ಬಿಡ್ತಾರೆ. ತ್ರಿಮೂರ್ತಿ ಬ್ರಹ್ಮ ಅಂಡ ತ್ರಿಮೂರ್ತಿ ಬ್ರಹ್ಮನ ಅರ್ಥನೇ ಇಜ್ಜಿಂದಿತ್ತುಂಡಲ ಗಾಯನನು ಮಾತ್ರ ಮಲ್ಪೇರು. ಅಕ್ಲಿಗೆ ಕೊರ್ಪುನಂಚಿನ ಅಕ್ಲಿಯರು ನಿರಾಕಾರ ಬಾಬಾ ಬ್ರಹ್ಮನ ಮೂಲಕ ಕುಳಿದು ತೆರಿಪೋರು ಪಂದು ನಿಕ್ಲಿಗೆ ತೆರಿದನು. ಬ್ರಹ್ಮನ ಮುಖ ಕಮಲೊಡ್ದು ಜೋಕುಲು ಜನ್ಮನು ಪಡೆವೇರು. ಏಪ ಬಾಬಾ ನಿಕಲಿಗೆ ತೆರಿಪೇರು ಅಪಗನೇ ಬ್ರಹ್ಮ ಬಾಬಾಲ ಸಹ ಕೇನುವೇರು. ನಿಕುಲು ಜೋಕುಲು ಇಜ್ಜಂದಿತ್ತಂಡ ಶಿವ ಬಾಬಾ ದಾದ ಮಲ್ಪೆರ ಸಾಧ್ಯ ದೇಪಂಡ ಒರಿಯಗ ತೆರಿಪೇರೆ ಸಾಧ್ಯ ಇಜ್ಜಿ ಅಂಡ ಶಾಸ್ತ್ರುಡು ಒರಿ ಅರ್ಜುನನ ಪುದರ್ನು ಬರೆತೇರು. ಐನಿರ್ದವರ ಏಪ ಸಮಯಡು ವಾ ರೀತಿದ ವಿಷಯ ಬರ್ಪುಂಡು ಆ ಸಮಯಡು ಅವೇ ಸರ್ವಿಸ್ಡು ಉಪ್ಪೋಡಾಪುಂಡು. ನಿಕುಲು ಪ್ರತಿ ಒಂಜಿ ಪಾತೆರನು ಮಸ್ತ್ ಸ್ಪಷ್ಟವಾದ ತೆರಿಪೋಡಾಪುಂಡು. ಅಂಡ ಯೋಗುಡು ಉಪ್ಪುನಿ ಪಾವನಾಪುನಿ ಕಷ್ಟವಾದುಂಡು. ವಿಶ್ವನು ಬುಡುಪುನಿ ಏತೊಂಜಿ ಕಷ್ಟವಾದುಂಡು. ವಿಷದ ಮಿತ್ತು ಏತೊಂಜಿ ಲಡೆಯಾಪುಂಡು. ಜೋಕುಲು ಸರ್ವಿಸ್ದ ಬಗ್ಗೆ ವಿದ್ಯೆನು ಓದುದು ಬೊಕ್ಕ ಓದಿಸನ ಒಂಚಿನ ಗಮನಲ್ಲ ಕೊರಡಾಪುಂಡು. ಈ ಸರ್ವಿಸ್ಡ್ ಕಲ್ಯಾಣ ಉಂಡು ಬೊಕ್ಕ ನಿಕಲಿಗೆ ಚಿಂತೆಲ ಉಪ್ಪುಂಡು. ಏರಾಂಡಲ ಪೊಸಬೇರು ಬನ್ನಗ ಅಕಲ್ನ ಕಾಯ್ತಲ್ ಫಾರ್ಮುನು ಜಿಂಜೆರೆಗೋಸ್ಕರ ಮಸ್ತ್ ಬುದ್ಧಿ ಬೋಡಾಪುಂಡು. ನಿಕುಲು ಮುಕ್ತಿಧಾಮಗು ಪಾಯರ ಸಾಧನೆಯನ್ನು ಮಲ್ತೊಂದುಲ್ಲರ ಇಷ್ಟ ಮಲ್ತೊಂದುಲ್ಲರ ಪಂದು ಪಾರಂ ದಿಂಜವನ ಸಮಯಡು ಕೇನೋಡಾಪುಂಡು. ಮುಕ್ತಿಧಾಮದ ಮಾಲೀಕ ಓರಿ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಆರೆ ಪಾವನಾದ ಸಹ ಮಲ್ಪೇರು. ಈ ಸ್ನಾನ ಇಂಚಿನವು ಭಾರತಡೇ ಮಲ್ಪೇರು ಅಂಡ ಬೇತೆ ಧರ್ಮದಕಲು ಮಲ್ಪುಜೇರು. ಅಕುಲು ತಮ್ಮ ಧರ್ಮಸ್ಥಾಪಕನ ಎದುರುಡು ತರೇನು ಬಗ್ಗವೇರು. ಪೂಣು ಪಾಡುವೇರು ಮಹಿಮೆನ್ ಸಹ ಮಲ್ಪೇರು ಅಂಡ ಅಕಲಿಗೆ ಪತಿತ ಪಾವನ ಓರಿ ಬಾಬನೆ ಆದುಲ್ಲೇರು ಬಂದು ತೆರಿದಿಚ್ಚಿ. ಇತ್ತೆ ಕ್ರಿಸ್ಮಸ್ಲ ಸಹ ಕ್ರೈಸ್ತಗೆ ಏತೊಂಜಿ ಮಾನ್ಯತೆಯನ್ನು ಕೊರ್ಪೇರು ಅಂಡ ಈ ಸಮಯಡು ಮಾತೆರ್ಲ ಪತಿತ ಆದುಲ್ಲೇರು ಬಂದು ನಂಗೆ ತೆರಿದನು. ಅಕ್ಲೇನು ಮಾತೆರ್ಲ ಲೆಪ್ಪೇರು ಪಂಡ ಬಾಬನು ಮಾತೆರ್ಲ ಲೆಪ್ಪೇರು. ಮಾತೆರೆಗ್ಲ ಸಹ ಅರೆರ್ದೇ ಜ್ಞಾನ ತಿಕ್ಕೊಂಡು ಚಿತ್ರನು ಮಲ್ತುಂಡ ವಿದೇಶಡು ಕಡಪುಡ್ಲೇ ಪಂದು ಬಾಬಾ ಪನ್ಪೇರು. ಬೇಹದ್ದುದ ಸೃಷ್ಟಿದ ಕಲ್ಯಾಣ ಮಲ್ಪೆರೆಗೋಸ್ಕರ ಬುದ್ಧಿಗೆ ಕೆಲಸನು ಕೊರಡಾಪುಂಡು. ಬಾಬನ ಬುದ್ಧಿಗೆ ಕೆಲಸ ಉಂಡು. ಈ ಚಿತ್ರದ ಬಗ್ಗೆ ಗಮನ ಮಸ್ತ್ ಕಡಿಮೆ ಜೋಕುಲೆಗುಂಡು. ಇನ್ನು ಮಾತೆಲ್ಲ ಬಾಬಾ ದಿವ್ಯ ದೃಷ್ಟಿದ ಮುಖಾಂತರ ಮಲ್ಪದೇರು. ಐನೇರ್ದವರ ನಮಕ್ ಏತೊಂಜಿ ಗೌರವ ಉಪ್ಪೊಡು ಆತು ಗೌರವ ಇಜ್ಜಿ ಅಂಡ ಈ ಚಿತ್ರದು ಮಸ್ತ್ ಎಡ್ಡೆ ಸರ್ವೇಸ್ ಆಪುಂಡು. ಚಿತ್ರನು ಮಲ್ಪುನಕುಲು ಸಹ ಕೆಲವರು ಗ್ರಾಮಾನುಸಾರ ಬರ್ಪೇರು. ದುಂಬು ಪೋಂದು ಚಿತ್ರನು ತುಯಿನ ತಕ್ಷಣ ಪಂಡ ತುಂಬು ಪೋಂದು ಇತ್ತಿಲೆಕನೆ ಸಮಯ ಚಿತ್ರನು ತುಯಿನ ತಕ್ಷಣ ಮನಸ್ಸಿಗೆ ಖುಷಿ ಆಪುನಂಚಿನ ಬುದ್ಧಿವಂತರು ಬರ್ಪೇರು. ಮಾತಾ ಕಡೆಲ ಇಂಗ್ಲೀಷ್ ಅಂತೂ ಉಂಡು ಏತೊಂಜಿ ಭಾಷೆಲು ಉಂಡು ಅಂಡ ಮಾತಾ ದೇಶದಕ್ಲೆಡ್ಲ ವಿದೇಶ ಅಂತೂ ಅವಶ್ಯ ದುಪ್ಪುಂಡು. ಐನೇರ್ದವರ ಬಾಬಾ ಸಹ ಇಂಗ್ಲೀಷ್ ಬೊಕ್ಕ ಹಿಂದಿನೇ ಉಪಯೋಗ ಮಲ್ಪೇರು ಅಂಡ ಕಡೆಗೆ ಮಾತಾ ಭಾಷೆಡ್ಲ ಸಹ ಬರ್ಪುಂಡು. ಅಪಗ ಬೇತೆ ಅಕ್ಲಿಗೆ ತೆರಿಪೇರೆ ಮಸ್ತ್ ಸಹಜ ಆದುಪ್ಪುಂಡು.
ಏರ್ನ ಬುದ್ಧಿಡು ಕುಲ್ಲು ಜೋ ಅಕುಲು ಎಂಚಿನ ಕೆಲಸ ಮಲ್ಪೆರಲ ಸಾಧ್ಯ ಇಜ್ಜಿ ಪಂದು ತೋಡಪುನು. ಕಾಸುಂಡು ಆಂಡ ದಾನ ಮಲ್ಪುಜೇರು ಆಯ್ನಿರ್ದವ್ರು ಅಕ್ಲೆಗ್ ಜಿಪು ನೀರು ಪಂದು ಪನ್ಪೇರು. ಒಂಜಿ ಕೆಬಿರ್ದು ಕೇಂದು ಕುಡೊಂಜಿ ಕೆಬಿರ್ದು ಬುಡ್ದು ಬಿಡ್ಪೇರು. ಆಂಡ ಪ್ರತಿಯೊರಿಯಗಲ ತಮ್ಮ ಉನ್ನತಿದ ಚಿಂತೆ ಅವಶ್ಯ ಅದು ಪೋಡು. ಸಂಘದ ರಂಗಡು ಬರ್ರೆವಲ್ಲಿ ಬೊಕ ಸರ್ವೀಸ್ಡು ಸದಾಕಾಲ ತತ್ಪರಾದು ಪೋಡು. ಇಜ್ಜಿಂದಿತ್ತನ್ನ ಮಸ್ತ್ ಮಲ್ಲ ನಷ್ಟ ಆಪುನು. ಆಯ್ನಿರ್ದವರ ತಮ್ಮ ಉನ್ನತಿಗೋಸ್ಕರ ಅವಶ್ಯವಾದ ಪ್ರಯತ್ನ ಮಲ್ಪುಲು. ಯಾನು ಮಸ್ತ್ ಜನನು ಎನ್ನ ಸಮಾನ ಮಲ್ತೊಂಡ್ರೆ ಸರ್ವೀಸ್ ಮಲ್ತೊಂದುಲ್ಲೆ ಪನ್ಪುನ ಸಂಕಲ್ಪಲು ಬರೊಂದು ಪೋಡು. ಅಪಗ ಅಕಲಿಗೆ ಸತೋ ಪ್ರಧಾನ ಬುದ್ಧಿವಂತಿರು ಎಂದು ಪನ್ಪೇರು. ತಮೋ ಪ್ರಧಾನ ಬುದ್ಧಿವಂತಿರು ತಮ್ಮ ಬೊಕ್ಕ ಬೇತೆಕ್ಲನ ಬಗ್ಗೆ ಸಂಕಲ್ಪನು ಮಲ್ಪುಜೇರು. ಆಯ್ನಿರ್ದವ್ರ ಅಕ್ಲಿಗೆ ಬುದ್ಧಿಹೀನಿರು ಪಂದು ಪನ್ಪೇರು. ಆಂಡ ಸತೋ ಪ್ರಧಾನ ಬುದ್ಧಿವಂತಿರು ಬುದ್ಧಿದಕ್ಲು ಬುದ್ಧಿವಂತಿರಾದು ಪೇರು. ಕೆಲವರಿನ ಲೆಕ್ಕಾಚಾರ ಮಸ್ತ್ ಕಠಿಣ ಆದುಪ್ಪುನು. ಅಕಲಿಗೆ ತೆರಿಪಂಡಲ ಸಹ ತಿಕ್ಕದು ಬೂರುವೆರು. ಆಂಡ ಈ ಸಮಯಡು ಪಗಿಲು ರಾತ್ರಿ ಸರ್ವೀಸನ್ನು ಮಲ್ಪೋಡು. ದಯಪಂಡ ಇಂದು ಸ್ವಯಂನ ಸಂಪಾದನೆ ಆದುಂಡು. ಸುರುಕು ಬಾಬಡ್ದು ಆಸ್ತಿಂದಿತ್ತ ನೋಡಾಪುನು. ಇಜ್ಜಿಂದಿತ್ತಂಡ ಕಲ್ಪೋಡ್ಲ ಸಹ ನಷ್ಟ ಆಪುನು. ಆಯ್ನಿರ್ದವರ ಸುರುಕು ಸ್ವಯಂನ ಕಲ್ಯಾಣ ಮಲ್ತೊಲ್ಲೆ ಆಯ್ದು ಬೊಕ್ಕ ಬೇತೆಕಲ್ನ ಕಲ್ಯಾಣ ಮಲ್ಪೊಲಿ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾಯಿನ ಸಾರ ಒಂಜಿ ಜ್ಞಾನ ಧನದ ದಾನ ಮಲ್ಪುನಿರ್ದವರ ಜಿಪುನ ಆಯರೆ ಬಲ್ಲಿ. ತಮ್ಮ ಬೊಕ್ಕ ಬೇತೆಕಲ ಉನ್ನತಿಗೋಸ್ಕರ ಯುಕ್ತಿನ ರಚನೆ ಮಲ್ಪೊಡಾಪುನು. ರಡ್ಡು ಮನುಷ್ಯರ್ದು ದೇವತೆಲ ಆಪುನ ವಿದ್ಯೆನು ಓದುದು ಬೊಕ್ಕ ಓದಿಸವಡಾಪುನು. ಸರ್ವೀಸ್ ಬೊಕ್ಕ ವಿದ್ಯೆಡು ಸಂಪೂರ್ಣ ಗಮನ ಕೊರಡಾಪುನು. ಕಠಿಣವಾಯಿನ ಲೆಕ್ಕಾಚಾರನು ಯೋಗೊಡ್ದು ಸಮಾಪ್ತಿ ಮಲ್ಪೊಡಾಪುನು. ವರದಾನ ನೆನಪು ಬೊಕ್ಕ ಸೇವೆದ ಮುಖಾಂತರ ತಮ್ಮ ಭಾಗ್ಯದ ರೇಖೆ ಶ್ರೇಷ್ಠೊಡ್ದುಲ ಶ್ರೇಷ್ಠ ಮಲ್ಪುನಂಚಿನ ಭಾಗ್ಯವಾನ್ ಭವ. ಈ ಸಂಗಮಯುಗ ಸ್ಮೃತಿತ ಯುಗವಾದುಂಡು ಬೊಕ್ಕ ಕಲಿಯುಗ ವಿಸ್ಮೃತಿತ ಯುಗವಾದುಂಡು. ಒಂಜು ವೇಳೆ ತಮ್ಮ ಶ್ರೇಷ್ಠ ಪಾತ್ರ ಶ್ರೇಷ್ಠ ಭಾಗ್ಯದ ಸದಾ ಸ್ಮೃತಿ ಇತ್ತುಂಡ ವಜ್ರ ಸಮಾನ ಬೆಲೆ ಬಾಳುನಂಚಿನ ಅದುಪ್ಪುನು. ಬೊಕ್ಕ ಒಂಜು ವೇಳೆ ವಿಸ್ಮೃತಿದ್ದು ಇತ್ತುಂಡ ಕಲ್ಲುದ ಲೆಕ್ಕ ಉಪ್ಪುನು. ಈ ಸ್ಮೃತಿ ಬೊಕ್ಕ ವಿಸ್ಮೃತಿದ ಆಟ ಆದುಂಡು. ಸಂಗಮಯುಗ ವಾಸಿಲು ಏಪಲ ಕಲಿಯುಗೊಟ್ಟು ಚಕ್ಕರ್ ಪಾಡ್ರೆ ಪಾಯ್ರೆ ಸಾಧ್ಯ ಇಜ್ಜಿ. ಒಂಜು ವೇಳೆ ಒಂಟ್ಯಾಂಡಲ ಬುದ್ಧಿ ಅಂಚಿಗೆ ಪೋಂಡ ಚಕ್ರೋಡು ತಿಕ್ಕಿದು ಬಿಡುವೆರು. ದಯಪಂಡ ಕಲಿಯುಗೊಟ್ಟು ಮಸ್ತ್ ಪೊರ್ಲುಪ್ಪುಂಡು. ಆಂಡ ಆ ಪೊರ್ಲು ಮೋಸ ಮಲ್ಪುನಂಚಿನ ಅದುಂಡು. ಸ್ಲೋಗನ್ ಸಂತುಷ್ಟತೆದ ಸೀಟದ ಮಿತ್ತು ಕೊಡುದು ಪರಿಸ್ಥಿತಿದ ಆಟನು ತೂಪುನನೆ ಸಂತುಷ್ಟ ಮನಿಯಾದುಪ್ಪುಣು. ಅಚ್ಚ ಓಂ ಶಾಂತಿ.